Hi, welcome back to my channel Anyani Manushy. I hope you are doing well. Yani ini onji khali pariyar onjaga povundule. Tesla adu povundule. It auto mode adu paadde ancha povundu piravu kodule. So khali pariyar yana yet 50 to 60 km travel maltandule. Khali eddetana video upload malve. Ichinda paduchi bidu. Ancha vali khali tol tikkaga. Jalpa bursi inchane tojave chur place pura henchondu. ಟೆಸ್ಲಾ ಒಂದು ಎಲ್ಲಿ ಹೊಟ್ಟೆ ಆದ್ರೆ ಮಾತ್ರ ನೀರು ಬೇರೆ ನಮ್ಮ ಟಾಡಿ ಹೌಸ್ ಪಕ್ಕದ ತಲಪಾಡಿ ರುಂಡು ಹೋಗಿಲ್ಲ. ಒಂದು ತಲಪಾಡಿ ಹಿಡುಕು ನಾವು ಮತ್ತು ಪುದರ್ ದಿ ಟಾಡಿ ಹೌಸ್ ಮೆನು ಇಂಚೊಂಡು ಯಾನಿತ್ತೆ ಟಾಡಿ ವೆನಿಲಾ ಶೇಕ್ ಆರ್ಡರ್ ಮತ್ತೆ 180 ಎನ್ನ ಬರ್ತನಂದೆ ಟಾಡಿ ವೆನಿಲಾ ಶೇಕ್ ಎಂಚೊಂದೊಂದು ಬಾರ್ದು ಬಂತ ನನ್ನ ಲೈಫ್ ಫಸ್ಟ್ ಟೈಮ್ ಬನ್ನಿ ಟಾಡಿ ಮಿಲ್ಕ್ ಶೇಕ್ ಅಂತ ಒಂಥರ ಐಟಮ್ ನಂದು ಆಲ್ಕೋಹಾಲ್ ಕ್ಯಾಟಗರಿ ಬರ್ತೀನಿ ಅಂತ ಗೊತ್ತಿದೆ ಯಾನೆಲ್ಲ ಒತ್ತಾಯ ಮಾಡಿ ಖುಷಿ ಬರ್ತದೆ ಪರ್ಪುನ ಚೀಪಾರೋಗಿ ಆಡ ಮಸ್ತ್ ಐಟಮ್ ಡಿಫ್ರೆಂಟ್ ಉಂಟು ಒಂಥರ ಸೂಪರ್ ಉಂಟು. ಏನೊಂದು ಕೇರಳ ಚಿಕನ್ ಆರ್ಡರ್ ಮಾಡಿದೆ ರೆಡ್ ಕಾಂಬಿನೇಷನ್ ಚಿಕನ್ ಉರುವಲ್ ಬರ್ತದೆ. ಟಾಟಾ ಬಾಯ್ ಬಾಯ್ ಟಾಡಿ ಹೌಸ್. ನಮ್ಮ ಒಂಚೂರು ಸಾಂಗ್ ಏನ್ಗನ ಪದ್ಯಕ್ಕೆ ಏನ್ಗನೆ ಮನೆ ನೋಡುತ್ತಾ ನಿನ್ನನೆ ಮರೆತೋಗಿರೋ ಹಾಗಿದೆ ನಾನಂದನೆ. ನಮ್ಮ ಭಾವನ ತೋಟಕ್ಕೆ ಬೈದ ಸ್ವಿಮ್ಮಿಂಗ್ ಮಲ್ಪರೆ ಒಂಜಿ ಟ್ಯಾಂಕ್ ಉಂಡು ಐಟು ಸ್ವಿಮ್ಮಿಂಗ್ ಮಲ್ಪೊಡಿನಿ ಐತೊಟ್ಟಿಗೂ ನಮ್ಮ ನೇಹಡ ಸ್ವಿಮ್ಮಿಂಗ್ ಬರ್ಪುಂಡು ಐಜಂದೋರ ತೂವೋಡು ಬರ್ಪುಂಡು ಪಂತಲು ಇತ್ತ ಒಂಜಿ 5 feet ಉಂಡು ನೀರು ಮೋಟರ್ ಆನ್ ಉಂಡು ನೀರು ಬುರೊಂದುಂಡು ಇತ್ತ ಒಂತ ಪೊರ್ತನಗ ಒಂಜಿ 7 feet ಆಪುಂಡು ನಮ್ಮ ಕೈಂಜನಕ್ಲ ಬರ್ಪುಂಡು ಸ್ವಿಮ್ಮಿಂಗ್ ಸೊ ನೋ ಪ್ರಾಬ್ಲಮ್. ಆ್ಯಕ್ಚುಲಿ ಕಜವು ಮಸ್ತ್ ತೋಜುಂಡು ಅವು ಇರೆ ಪೂರ ಬುಡ್ದಿನಿ ಅತ್ತೆ ಮುಖದಲ್ಲತ್ತು ನಮ್ಮ ಜವನೆಲ್ಲ ಆಗಿದಾಂಡು ನಮ್ಮ ಪೂರ ಕೇರ್ಗೆ ತೊಂದೇ ಸ್ವಿಮ್ ಮಲ್ಪೊಂದು ಮುಲ್ತು ಆ ನೀರಿಡೆಲ್ಲ ಬಾಲೆ ಉಲ್ಲೇತ ಏನು ಅಕ್ಕ ನಮಗೆ ತಾಂಚು ಪಂದು ಆಯ ನಮ್ಮ 4 ಜನರದಲ್ಲಿ ಎಡ್ಡೆ ಸ್ವಿಮ್ಮರ್ ಕುಡೊಂಜುಲ್ಲ ಮಿತ್ತು ಬಾಲೆ ನೇಹ ಪಂದು ಮಲ್ಟಿ ಟ್ಯಾಲೆಂಟೆಡ್ ಅಲ್ಲ ಅಲೆಗ್ಲ ಬರ್ಪುಂಡು ಸ್ವಿಮ್ಮಿಂಗ್.
ಅರಿಶಿನ ಮತ್ತು ಚಂದನದ ಎಂತ ಬೇಗ ಐಸ್ ಕೇಳಿ ಬರೋಣ ಹ್ಯಾಪಿ ಬರ್ಡೇ ಏನಿದೆ ಬರ್ಡೇ ಬರ್ಡೇ ಎಲ್ಲ എണ്ണ കഴിക്കാൻ ഇഷ്ടപ്പെട്ടേ ആറ് മണിക്കൊന്നും ഇരണല്ല എന്തോ ഈന്തതാ ഈന്തതാ ಕಲಿತ ಪರಿಮಳ ಆಗುಜಿ ನಂಗೆ ಹೌದು ಬುಕ್ಕದಾಯಿ ಬರ್ಪಣ್ಣಗ ಅಪ್ಪು ಬಂಗಾರು ಇವತ್ತು ಮೂಜಿ ಬುಚ್ಚಂಡ ಅವಳು ಅವರಿಗೆ ದಾಲೆ ಕಸಬಿದ್ದೆ ಯಾಕೆ ಒಂಜಿ ಸೇರು ಅರಿ ಓಡವು ಅರಿಯಿಟ್ಟು ಉಪ್ಪು ಪಾಡ್ತ ಜೀರ ಅದಕ್ಕೆ ಓಡವುಂಡು ಕಾಂಡೆ ಕಾಂಡೆನೆ ಲಕ್ಕದ ಒಂಜಿ ಗ್ಲಾಸ್ ಕಲಿ ಪರಿಯ ಮಾಮನೆಲ್ಲಾಡು ಇಂದದ ಕಲಿಗೆ ಒಂಜಿ ಗ್ಲಾಸ್ ಪರ್ನಿ ಪರದಿತ ಸುದೆತ್ತ ಪರಿಕ ಪೋಂದುಲ್ಲೆ ಮಾಮಿನ ಇಲ್ಲಾಗ ಬರ್ತದ ಸುದೆತ್ತ ಪರಿಕ ಪೋಜಿನ ನೆರ್ಪೆರಾರೆ ಹಿಂಗ ಜೋರ ಮೋನೆ ತೋಚೋದು ಪರೊಡಿತ ಆ ನೀರು ಇಜ್ಜಿಂದನ್ಯ ನೀರು ಉಂಡು ಮಾತ್ರ ಕಟ್ಟ ಪಾಡ್ತಿರು ತೋಜು ಬ್ಯೂಟಿಫುಲ್ ಯಾನಿತ್ತ ಹೋದು ಆ ಮಿತ್ತ ಒಂಜಿ ಕಲ್ಲು ಉಂಡದ ಐತ ಮಿತ್ತ ಕುಲ್ದು ಸೊಂಕೇನು ತಿಕ್ಕಗ ಹುಲ್ಲೆ ಮುಳೆ ನೋಡೋರು ಬೇರೆಯವರಾದರೇನು ಅಲ್ಲಿ ಹುಡುಕು ನೀನು ನಿನ್ನ ತಾಣವನ್ನು ಒಂದಾಕಲ್ಲ ಎಡ್ಡನ್ ವಿಡಿಯೋ ಅಂತಂದಲ್ಲೇ ಮೂರನೇ ಯಾಂದ್ ಹಾಕಿದೆ ಒಂದು ಇನ್ನು ಪಾಡೋದು ಹೋಗುತ್ತೆ ವಿಡಿಯೋ ಅಯ್ಯಯ್ಯೋ ಸೊ ಮಾವಿನಿಲ್ಲಡೆ ಖುಷಿಯ ಬತ್ತನ ಖುಷಿಯ ಪುಂದಾದ ಬಂಡ ಸ್ವಲ್ಪ ತಿನ್ನರೆ ಪೂರ ಪುಂದು ಕರಂಬುಂಡು ಕುಕ್ಕುಂಡು ಚಿಕ್ಕುಂಡು ಒಕ್ಕ ಈಂದದ ಕಲಿ ಉಂಡು ವಾವ್ ಈ ಸರ್ತಿ ಫಸ್ಟ್ ಕುಕ್ಕಿ ಅನ್ಮೂಲಿತು ಇನ್ನು ಬಾಯ್ ನೀರು ಬರೋದಂಡಿ ಉಪ್ಪು ಹಾಲಾಪನ ಉಪ್ಪು ಏಪಲ ದಕ್ಕಿರವಲ್ಲಿ ಈಗ ಕುಡೊಂಜಿ ಎಲ್ಲ ಮುಡಿಕ ನೋಡಿ ಒಂಚೂರು ಉಪ್ಪು ತಾಗೋಡು ಒಂಚೂರು ಉಪ್ಪನ್ನು ಬಿಡೋಡು ಒಂಚೂರು ತಿನ್ನೋಡು ಸಮಾಧಾನ ಒಂದು ತೋಜುಂಡೆ ಒಂದು ಏನು ಒಂಜಿ ವೀಡಿಯೋಡು ವೆಜಿಟೇಬಲ್ ಸೀಡ್ಸ್ ಪಾಡ್ದಿತ್ತೆ ನೆನಪುಂಡೆ ಆತಂಡೆ ಅವೇ ಪೂರ ಒಂದು ಲತ್ತನೆ ಒಂದು ದಾರೆ ಪೀರೆ ಪೂರ ಆತಂಡೆ ಅಂಡ ಪದುಪೆ ಒಂದು ಜಾತಿ ಚೇಟು ಪದುಪೆ ಅದನ್ನ ಬದುಕು ಚೌ ಬೊಕ್ಕ ಪೂರೆಡ್ಲ ಆತಂಡೆ ವೆಜಿಟೇಬಲ್ಸ್ ಏನೊಂಜಿ ಫ್ರೆಂಡ್ ಉಲ್ಲೆ ಅರುಣ್ ಪಂದು ಫ್ರೆಂಡ್ ತಕ್ಷಣ ಬ್ರದರ್ ಲೆಕ್ಕ
ಆಯ್ ಒಂಚಿ ವೀಡಿಯೋಡು ಕಾಮೆಂಟ್ ಮಲ್ದೆ ನಿಂಡ ಭೀಂಪುಲಿದ ಮರ ನಡ್ರೆ ಪಂದು 3 ವರ್ಷ ಆಂಡು ಅಂಡ್ ಆಯ್ ಫಸ್ಟ್ ವೀಡಿಯೋಡ್ದೆ ಪನೊಂದಿಲ್ಲ ಭೀಂಪುಲಿದ ದೈ ನಡ್ರೆ ದೈ ಚೂರು ಬಾಡ್ದನ್ ಪಂಡ ಕನದ 2 ದಿನ ನಡ್ಜನ್ ಪಿದೈ ಪೋದಿತ್ತೆ ಅಂಚ ಅಂಡ ಬದುಕು ಯಾನತ್ತೆ ಒಂದು ಎಲ್ಲಿಯ ಸ್ಟೋರಿ ಪಂಪೆ ಯಾನ ಶುರು ಕತೆ ಒಂದು ಎಸ್ ಕ್ಯಾಮ್ ಲಿಜೆಂಡ್ ಯೂಸ್ ಮಲ್ತು ಒಂದಿತ್ತೀನಿ ವೀಡಿಯೋ ಮಲ್ತಾರೆ ಐದಾದನ್ ಪಂಡ ಎಕ್ಸ್ಟರ್ನಲ್ ಮೈಕ್ ಕನೆಕ್ಟ್ ಮಲ್ಪೇರೆ ಬೋದು ಒಂದು ಎಲ್ಲಿಯ ಹೋಲ್ ಮಲ್ತೆ ಸೊ ವಾಟರ್ ಪ್ರೂಫ್ ಪೌಂಡು ನಾನು ಇಂಚಿನ ಆಡ ಪಂದಿತ್ತೆ ಅರುಂಡ ಐಕ್ ಒಂಜಿ ಕ್ಯಾಮ್ರಾ ಗಿಫ್ಟ್ ಮಲ್ತಿತ್ತೆ ಕುಡೊಂಜಿ ಇಂಕ್ ಆ್ಯಕ್ಷನ್ ಕ್ಯಾಮ್ರಾ ಅಕಾಸೋದಕ್ಕೆಲ್ಲ V50 ಲೈಟ್ ಗಿಫ್ಟ್ ಮಲ್ತಿತ್ತೆ ಅಂಚ ಎನ್ನಲ್ಲ ಏನಲ್ಲ ಮುಂಚೆ ಲವ್ ಚೂರು ಜೋರುಂಡು ಬನ್ನಾಗ ಒಂಜಿ ಸ್ಕಾಚ್ ಕಾನಲ್ಲ ಐಕೊಂಚೂರು ನಾನು ಬುಗಾರನು ವೀಡಿಯೋ ಎಂಡ್ ಮಲ್ತು ಒಂದಲ್ಲ ನಾನು ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬೊಕ್ಕ ನೆಕ್ಸ್ಟ್ ವೀಡಿಯೋಡು ದಾದ ದೈನಡೊಂದು ಕಾಮೆಂಟ್ ಸೆಕ್ಷನ್ ಪನ್ಲೆ ಬೊಕ್ಕ ಬೊಕ್ಕದ ಅದೇ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತು ಜನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅದೇ ಡೂ ವಾಟ್ ಮೇಕ್ಸ್ ಯು ಹ್ಯಾಪಿ ಬಾಯ್ ಜೈ ಹಿಂದ್.